ಬತ್ತೇರು. ಹಲೋ ನಮಸ್ಕಾರ ಮಾತ್ರಿಗ್ಲ, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನೆಲ್. ಬಾಲೆ ಡ್ಯಾಡ ಹಾರ್ನ್ ಮಾಡ್ಬೇರು ತುಲ. ಇಜ್ಜಿ ನನ್ನ ಗಾಡಿ ಅಟ್ಟ ಉಂಡು. ಇನ್ನು ಸ್ಯಾಟರ್ಡೇ ಭಯ್ಯ 7 o'clock ಆದಮೇಲೆ ಮಾತ ಕಜಿಪು ಮಾತ ಮಧ್ಯಾಹ್ನ ಮಲ್ಕೊಂಡಿದ್ದಿನ ಬೆಚ್ಚದಿ ಹೋದಿಲ್ಲ. ಸಾಂಬಾರ್ ಲಾಸ್ಟ್ ಬ್ಲಾಗ್ ಕಂದಿದ್ದೆ ಪೊಪ್ಪ ಬೈದಿದ್ದಿರತ್ತೆ. ಅಂಚ ಸಾಂಬಾರು ಎತ್ತಿದ ಗಶಿ ಪೇರ್ದಿದ್ದೆ. ಒಕ್ಕ ರಾತ್ರಿ ಉಪ್ಪು ಖಾಲಿ ಆಗ್ತದೆ, ಉಪ್ಪು ಲಗಿದ್ದೆ. ಇನ್ನಿದ್ದ ಬ್ಲಾಗ್ ವಿಡಿಯೋ ಸ್ಟಾರ್ಟ್ ಮಾಡ್ಕೊಡ. ಚೋಟಾ ಭೀಮ್ ಇಸ್ ಹಿಯರ್. ಎನ್ನ ಎಲ್ಲಿ ಅಂಬುದು ನೀರ್ದ ಡ್ಯಾಡ ಬರ್ತೇವೆ ಹಾರ್ನ್ ಪಾಡೋದಿಲ್ಲ. ನಮಕತ್ತು ಗೊತ್ತಿನ ಗಾಡಿ ಅಟ್ಟೆ. Bada Bhim is here. Chota Bhim is there doing pokri. Bada Bhim is here. Mat undakudundavu. First ಬಂತು ಲೆಕ್ಕಲ್ಲೇ ಖುಷಿ. ಹೌದಾದ ಬಂತು ನೋಡಿ. ಇಂಕುಲಿಜ್ಜಿ ಹೌದಾದ ಬಂತು ನನ್ನ ಖುಷಿದಾದ ಬಂತು. ಗೊತ್ತಾನೆ ಬರ್ತೇನೆ ತುಲ ಆಯ್ತಲ್ಲ ಆಮೇಲೆ ಜನ ಮಸ್ತ್. ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಿರಿಲ್ಲ. ಸಂಡೆ ಕಾಂಡೆ ಮುಗಲ್ 2 ಗಂಟೆ ಆಗ್ತಂಡಿತ್ತೆ. ಮುಟ್ಟೇರ್ದಿತ್ತೆ ಉರ್ಕರಡು ಅಂತ ಕಾತೊಂದಿಲ್ಲ. ಒಕ್ಕ ಕೆಲವೊಂದು ಜಾತ ಬೇರೆ ಬಾಲೆ ಲಕ್ಕೋಷ್ಟಲ್ಲಿ ಮಲ್ಕೋಡು ಲಕ್ಕು ನೇಡು ತುಂಬ ಮಲ್ಕೋಡು ದಾಯ ಪಂಡ ಎಡ್ಡೆನಿದ್ರೇಳು ಲೇತೆ ಪೋದು ನಿಲ್ಕೋದು ಬತ್ತೆ ಬರೀಟ್ ನೀರ್ಲ ಒಳ್ಳೇರು ಅಂಚೆ ಏರಾಂಡಲ್ಲಿ ಇತ್ತು ನಾವು ಬರೀಟು ಜೆತ್ತು ನೋಡು ಬಾಲೆ. ನಾನು ಇನ್ನೂ ಡೈಲಿ ಒಂಜಿ ಅಟ್ಲೀಸ್ಟ್ 9 o'clock ಮುಟ್ಟ ಜೆತ್ತಿನ ಬಾಲೆ ಆ ಟೈಮಲ್ಲಿ ನಾನು ಜಾತಿ ಬೇಲಿ ಫಿನಿಶ್ ಮಲ್ಕೋದು ಅಂತ ಆಶೆ ಒಂದು ಅಭ್ಯಾಸ ಅವಡ ರುಟೀನ್ ಅವಡು. 9 o'clock ಮುಟ್ಟ ಜೆತ್ತಿಂದ ಎಡ್ಡೆ ತಾನು ಪಕ್ಕಡೆ ಜಸ್ಟ್ ಏನು ಜೋಕಲಿಗೆ ಮನೆ ಸಪ್ಪು ಕೆಲವರ 7:30ಗೆ ಲಕ್ಕುವೆ 7 ಲಕ್ಕುವೆ ಟೈಮೇ ಇಚ್ಚಿ ಏಪ ಅಕ್ಕಲಿಗೆ ಮನೆ ಸಪ್ಪು ಲಕ್ಕುನ್ ಕಾಂಡೆ ಅಂಚ ತಾದ ಪಂಡ ಇತ್ತ ಡೇಟ್ ಆನ್ ಮಾಡ್ತಿ ಕುಳ್ಳೆ ಹಿಂಗೆ ತಾದ ವಿಷಯ ಗೊತ್ತಾ ಅನ್ಕೊಂಡೆ. ಇನ್ನು ಫ್ರೆಂಡ್ಶಿಪ್ ಡೇ ಮಾತಿರಿಗ್ದ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ. ನಾನೆಲ್ಲೂ ಏರಿಗೆ ಮಾತ್ರ ಫ್ರೆಂಡ್ಸ್ ಉಳ್ಳೇರು ಫ್ರೆಂಡ್ಸನ್ನು ತಿಕ್ಕರೆ ಪೋಪೇರು. ಇನ್ನು ಫ್ರೆಂಡ್ಶಿಪ್ ಡೇಗೆ ಒಂದು ಸೆಲೆಬ್ರೇಷನ್ ಮಾತ್ರ ಮಲ್ಪಿರ್ತಲೆ. ಅಕ್ಕುಲ್ ರಿಯಲಿ ಲಕ್ಕಿ ಅಂತ ಫೀಲ್ ಹಾಕೊಂಡು ದಾಯಪಣ ಎಂಕ ಚಾನ್ಸೇ ಇಜ್ಜಿ ಇಡೆ ಬತ್ತಿ ಬೊಕ್ಕ ಫ್ರೆಂಡ್ಸೇ ಇಜ್ಜೇರು. ಒಂಚು ಕ್ಲೋಸ್ ಫ್ರೆಂಡ್ ಅಂದ್ರೆ ಏರ್ಲ ಇಜ್ಜೇರು. ದುಂಬು ಇತ್ತಿನೇ ಅವೇ ಬರ್ತನ ಭಾಗ್ಯ ಇತ್ತ ಹಿಂಗೆ ಏರ್ಲ ಮೂಲ ಅಂತ ಒಂಜಿ ಫ್ರೆಂಡ್ಲ ಕ್ಲೋಸ್ ಆದ ಪುನಕೊಂಡು ಏರ್ಲ ಇಜ್ಜೇರು 0 ಫ್ರೆಂಡ್ಸ್ ಅಂತ ಅನ್ನೋದು ಅಂಚ ಫ್ರೆಂಡ್ಸ್ ಬೋರ್ಡ್ ಲೈಫ್ಡು ಒಂಜಿ ಫ್ರೆಂಡ್ ಅಂಡಲು ಉಪ್ಪೋಡು. ನಾನು ಏಪಲ ಮಿಸ್ ಮಾಡ್ತಂದೆ ಏಪಲ ಎನ್ವೆ ಒಂಜಿ ಫ್ರೆಂಡ್ ಉಪ್ಪೋಡು ಅಂಡ ಎಂಕಲ್ನ ಬೇನೆಗೇರ್ 1,000 ಖುಷಿ ನೀರು ಶೇರ್ ಮಲ್ತೊಂದಿರ ಪೇರ್ಲ ತೋದಿದೆ ಬೊಕ್ಕ ಅಕ್ಕಲ್ನ ಮನಸ್ಸಿಗಿತ್ತೀನಿ ನಮ್ಮ ಶೇರ್ ಮಲ್ತೊಂದು ಅಕ್ಕೂ ಶೇರ್ ಮಲ್ತೊಂದು ಇಂಚ ಮಾತ ದುರಾಂಡಲ ಪೋರೆ ಮಾತೆ ಇತ್ತಂಡ ಸಡನ್ನಾಗಿ ಪ್ಲ್ಯಾನ್ ಮನ್ಪುನು. ನಮ್ಮ ನೀ ಅಡೆ ಪೋಯ ಓಕೆ ಒಂಜಿ ಕಾಲ್ ಬತ್ತಿಕೊಳ್ಳೆ ಅಂಚಿಗೆ ಆ ಫ್ರೆಂಡ್ಲ ರೆಡಿ ಆಗೋಡು ಅಥವಾ ಆ ಫ್ರೆಂಡ್ನ ಕಾಲ್ ಬತ್ತಿಕೊಳ್ಳೆ ಇಂಚಿಗೆ ಆಂಗ್ಲ ರೆಡಿ ಆಗೋಡು ಟಕ್ಕನ್ ಪೋಡು ಬರ್ಪುಜಿ ಏನು ಪನರೆ ಬಲ್ಲಿ ಅಥವಾ ದಾದ ಪನರೆ ಬಲ್ಲಿ ಅಂಚ ಗಮನ ಮೂಲ ಉಂಡು ಪೇರ್ಲ ಮಿತ್ಲ ಇಂಚಿ ಪತ್ತೊಂದೇ ನಿಗಂಡೆ ಪಾತಿರೊಂದು ಪುನು ಅವು ಟರ್ನ್ ಮಂತ್ ಗುಂಡ ಇಡ್ಡೆ ಅಂದು ಆಲ್ಮೋಸ್ಟ್ ಉರ್ಕರೊಂದು ಬಂತಂಡು ಎಸ್ ಟೈಮ್ ಅಂಚ ಫ್ಲ್ಯಾಶ್ ಲೈಟ್ ಪಾಡ್ದು ಪಾತೇನು ದಾಯ್ಪಣ್ಣ ಫುಲ್ ಕತ್ತರೆ ಉಂಡು ಅಂಚ ಲೈಫ್ ಹುಡೋರಿಗೆ ಫ್ರೆಂಡ್ ಉಪ್ಪೋಡು. ಸೊ ನಿಕಲ್ನ ಲೈಫ್ ಹುಡು ಏರಾಂಡಲ್ಲ ಫ್ರೆಂಡ್ ಒಂದಿತ್ತೆರಡ ಅಕ್ಕಲ್ ನೋಟು ಏಪಲ ಖುಷಿ ಟುಪ್ಪುಲೆ ಇಟ್ಟೆ ಎಂಜಾಯ್ ಮಲ್ಪುಲೆ ನಿಕಲ ಲೈಫಲ್ಲೇ ತುಲೆ ಎನ್ನ ಲೆಕ್ಕ ಆಂಡ ಬೊಕ್ಕ ಏರ್ಲ ತಿಕ್ಕಜಿನ ಫ್ರೆಂಡ್ಸೇ ಇಚ್ಚಿನ ಎಂಚೋಪು ಲೈಫ್ ಮಸ್ತ್ ಬೋರಿಂಗ್ ಆದುಪ್ಪು. ನಾನು ಏಪಲ ಒಂಜಿ ವಾರ ಒಂಜಿ 2-3 ಸಲ ಅಂಡಲ್ಲ ಎನ್ನುವೆ ಒಂಜಿ ಫ್ರೆಂಡ್ ಇತ್ತದೋಡು ಒಂದು ಸತ್ಯ ಎನ್ನುವೆ ನಾನು. ನೋ ಒನ್ ಇಸ್ ದೇರ್ ಅಂಚ ತುಂಬುದ ಫ್ರೆಂಡ್ಸ್ ಮಾತ್ರ ಅಕ್ಕಲ್ನ ಒಂದೆಟ್ಟುಲ್ಲೇರು ಅಕ್ಕಲ್ನ ಊರುಡು ಬೆಂಗಳೂರುಡು ಮಾತ ಒಲ್ಲೇರು ಅಕ್ಕಲೇನು ಪೋದು ತಿಕ್ಕರೆ ಹಾಕೊಂಡ ಇಚ್ಚಿ ತಿಕ್ಕೊಡು ಪಂಡ ಯಾನು ಅಡೇ ಪೋಡು ತಿಕ್ಕರೆಗೆ ಅಂಚಾದು. ಸೊ ಇನ್ನು ಏರ್ ಮಾತ ಎನ್ನ ಈ ವೀಡಿಯೋಸ್ ತುಪ್ಪುನಕ್ಕಲು ಏರು ಫ್ರೆಂಡ್ಸನ್ನು ಮೀಟ್ ಆದ ಫ್ರೆಂಡ್ಶಿಪ್ ಡೇ ದಾನಿ ಫ್ರೆಂಡ್ಶಿಪ್ ಡೇ ಅಂತ ಸೆಲೆಕ್ಟ್ ಮಲ್ತೊಂದುಲ್ಲರು ಪನ್ಲೆ ಕಮೆಂಟ್ ಮಲ್ತದೆ. ಯು ಆರ್ ಸೋ ಲಕ್ಕಿ ಆ್ಯಕ್ಚುಲಿ ದುಂಬು ಮಲ್ತೊಂದಿದ್ದೆ ಫ್ರೆಂಡ್ಸ್ ನೋಟು ಕಾಲೇಜಿಗೆ ಬತ್ತಿ ಬೊಕ್ಕ ಫ್ರೆಂಡ್ಶಿಪ್ ಡೇ ಅಂತ ಯಾಕೆ ಒಂಜಿ ಬ್ಯಾಂಡ್ ಕಟ್ಟುಂಡು ಫ್ರೆಂಡ್ಶಿಪ್ ಡೇಗೆ ಒಂಜಿ ಬ್ಯಾಂಡ್ ಕಟ್ಟರೆ ಉಂಡು ಗೊತ್ತು ನನಗೆ ಕಲೆಗೆ ಒಂಜಿ ಎಲ್ಲಿಯ ಬ್ಯಾಂಡ್ ಬರ್ತೀನಿ ಫ್ರೆಂಡ್ಶಿಪ್ ಡೇದ
ಅವೇನು ಕಟ್ಟುನು ಅಂಚ ಕಟ್ಟದು ಎಂಕ ಕಟ್ಟಿನ ಪಿರ ಬಂದಾಗೆ ಅಂತ ಎತ್ತುಬಿಟ್ಟು ಮಸ್ತ್ ಇರಿಟೇಷನ್ ಎಂಕ್ ఒక పనుపు ఏమైనా డైలాగ్లో ఉండు ఫ్రెండ్ ఎందుకు గుర్తుండు ఒకదాద పిర ఫ్రెండ్షిప్ డే యానిత దిప్పే సద్యాగా ఉంది అక్కడ పనుపుని మొలేగుర్తి కాసు పాడదు కనపుని మరి అమ్మోలు మధ్యాహ్నం ముట్టలో దిప్పు జోలు తిప్పులు ఉంది అంచా అకుల్ మాత ఇత్తేలా అయిన కాలేజ్ ಡೇರ್ ಫ್ರೆಂಡ್ಸ್ లేరు అకుల్ మాత ఇత్తేలా అవే లెక్క టీమ్ మెయింటైన్ మంతదు వారొగర మీట్ పేరు పోపేరు ఇంకా అవు మాత ಫೋಟೋಸ್ ತೂನಗ ಹೆಂಗೆ ಬೇಜಾರಾಗ್ಬಿಡು ಶ್ಯಾಮ್ ಮಿಸ್ಸಿಂಗ್ ದೀಸ್ ಡೇಸ್ ಒಂದು ನನ್ನ ಲೈಫ್ ಇಜ್ಜೆ ಇಜ್ಜತ ಅಂದು ಹಾಕೊಂಡು ಎನಿವೇಸ್ ಪಿರೋಡ ಹ್ಯಾಪಿ ಫ್ರೆಂಡ್ಶಿಪ್ ಡೇ ಎಂಜಾಯ್ ಕ್ಯಾನ್ ಯು ಸಿ ದ ಸಿಚುಯೇಷನ್ ಆಫ್ ಅವರ್ ಮನೆ ಇಲ್ಲಿ ನೋಡಿ ಫ್ಲ್ಯಾಶ್ ಲೈಟ್ ಹಾಕ್ತೀನಿ ನೋಡಿ ನೋಡಿ ಒಮ್ಮೆ ನೋಡಿ ಟಾಯ್ಸ್ ಎಲ್ಲ ನೆಲದಲ್ಲಿ ಉಂಟು ಬಾಟಲ್ ಉಂಟು ಸಾಲದಕ್ಕೆ ಬೇಸಿನ್ ಲಡ್ಡದು ಕವರ್ ಉಂಟು ಕಸ ತಿನ್ನೋದು ಕಸ ತಿನ್ನೋದು ಮತ್ತೆ ಅಲ್ಲಿ ತನಕ ಉಂಟು ಟೇಬಲ್ಗೆ ಹಾಕಿರೋ ಬಟ್ಟೆ ಇಲ್ಲಿ ಉಂಟು ಇದು ಎಂತ ಅವಸ್ಥೆ ಅಂತ ಓ ದೇವರೇ ಒಂಜಿ ನೀಟ್ ಅದ್ದೀಕ ಪಂಡ ಒಂಜಿ ನಿಮಿಷ ಒಂದು ಒಂಜಿ ಕುಂಟುಲ ದಿಯರೆಜ್ಜಿ ಟಾಯ್ಸ್ಲ ದಿಯರೆಜ್ಜಿ ದಾಲ ಎಜ್ಜಿ ತಾಯೆ ಶಬ್ದ ಮನ್ಪ ಸಂಡೇ ಬಯ್ಯಾನಾಗೆ ಎಂಕುಲಿತ್ತೆ ಬೈದಿನಿ ಮೇರಿ ಹಿಲ್ಲಿಗೂ ಇಡೆ ಬರ್ಪಾನ್ ಗೊತ್ತಿತ್ತು ಜಿ ನನ್ನ ಹಸ್ಬೆಂಡ್ ಲೆತ್ತೊಂದು ಬತ್ತೀರು ಇಡೆ ಬತ್ತಿ ಬೊಕ್ಕ ಖುಷಿದಾದ ಆಯ್ನಿ ಪಂಡ ಒಂದೊಂಜಿ ಹಾಲಲ್ಲೇ ಪಾಲೆ ಮರದ ಕನ್ವೆನ್ಷನ್ ಸೆಂಟರ್ ಪೊಸಾತ್ ಒಂಜಿ ಮದಿಮೆದ ಹಾಲ್ ಓಪನ್ ಆತಂಡತೆ ಒಂದೊಂಜಿ ಪಿದಾಯ್ ದಾಂಡಲ ತೂವೋಡು ಎಂಕಂದು ಮಸ್ತ್ ಆಸೆ ಇತ್ತುಂಡು ಅಣ್ಣ ಮೂಲ ಉಂಡಂದೆ ಗೊತ್ತೇ ಇಜ್ಜಿ ಈ ಹಾಲ್ದ ಬರೀಟೆ ಒಂದೊಂಜಿ ಜಾಗ ಇಡೆ ನಮ್ಮ ಅಪಾಗಪಾಗ ಬರೋಂದಿತ್ತ ದುಂಬು ಇತ್ತೆ ಇಡೆ ಬರಂದೆ ಮಸ್ತ್ ದಿನ ಆಂಡು ಸೊ ಬಲೆ ನಿಕ್ಕಲೆಗ್ಲ ಒಂಜಿ ವ್ಯೂ ತೊಚ್ಪಾವೆ ಅದು ಡಿಯರ್ ಬರಂದೆ 8 ವರ್ಷ ಅಂಟ್ರಡ್ 3 ವರ್ಷ ಆಯ್ತ 2 ಇಯರ್ಸ್ ಅಂತ ಬರ್ತಾನೆ ಮುಗಲ್ತು ಓಲಾ ಪಿಕಾಕ್ ಉಂಡು ಮೂವ್ ಆಪುಂಡು ಫಾಸ್ಟ್ ಫಾರ್ವರ್ಡ್ ದಿಂಡ ಗೊತ್ತಾಪುಂಡು ಮೂವ್ ಆಯ್ನ ಮೂಡ ಮ್ಯೂಸಿಕ್ ಓಡೆ ಪೋಂಡು ಅಲಾಮೂಲುಂಡು ಮೂಲೆ ಉಂಡು ಪಾ ಬಲ್ತಣ ಅಂದಲ್ಲ ಕ್ಯಾಮರಾಡ್ ತೋಜುಚಿಂದ ಅಲ್ಲೆಲ್ಲ ಮೂಲು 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 ಇಲ್ಲಿ ಉಂಟು ಇಲ್ಲಿ ಕೈತಲ್ ಪೋಂಡ ಪೋಪುಂಡು ಬಾಲೆ ಓಡೆ ಪೋಂಡಿಯಾ ಅಲ್ಲ ಮೂಲು ಪಿಂಕ್ ಮನೊಂದೆ ಕಾಡು ದಿಂಚಿ ಕೈತಲ್ಕೊಂಡ ರಾಪುಂಡು ಅಲ್ಲ ಇಲ್ಲ ಬೈದ ಎಂಕುಲು ಇತ್ತೆ ಗಂಟೆ ಕಾಡಿ ಬೈದ ಬತ್ತದ ಒಂಚಿ ಅರ್ಧ ಗಂಟೆ ದಾದನ ಆಂಡು ಮೇರಿ ಇಲ್ಲಿಗೆ ಬೋದು ಖುಷಿ ಆಂಡ್ ಮಸ್ತ್ 2 ವರ್ಷ ಆತನ ಅಂದು ಪ್ರೆಗ್ನೆನ್ಸಿ ಟೈಮ್ ಅಡಿ ಅನ್ ಪೋತುಜಿ ತೋಜೋಡೀಗ ಕೆಲವರ ಪೋಂದಿತ್ತ ಅಪ್ರೂಪಗೊರ ಪೋತುಜಿ ಅಂಚಾದ ನಂಬಿಕೆ 2 ಇಯರ್ಸ್ ಅಂತ ಕನ್ಫರ್ಮ್ ಆತನು ಅಂದೇನದೆ ಪ್ರೆಗ್ನೆನ್ಸಿ ಟೈಮ್ ಪೋದಿತ್ತು ನಾವು ವ್ಲಾಗ್ ಪಾಡ್ದಿತ್ತುವೆ ಅಲ್ಪ ವ್ಲಾಗ್ ಮಲ್ತು ದಿನ ನೆನಪುಂಡು ಬಟ್ ಪ್ರೆಗ್ನೆನ್ಸಿ ಟೈಮ್ ಹತ್ತು ಅಂತ ತೋಜುಂಡು ಅಂಚಾದ ಅವು 9 ಮಂತ್ಸ್ ಇತ್ತೆ ಬಾಲಿಗೆ 9 ಮಂತ್ಸ್ ಕಂಪ್ಲೀಟ್ ಆಂಡು ಅಂಚಾದ ಮೋಸ್ಟ್ಲಿ 2 ಇಯರ್ಸ್ ಪೋತುಜಿ ಇತಾ ದಿನ ಇಬ್ಬುಕ ಒಂಜಿ ಆತ ಚೇಂಜಸ್ ಮಾತ ತೂಯಿ ಅಲ್ಪ ಮತ್ತು ಗ್ರಾಸ್ ಮಾತ ಗ್ರೋ ಆತುಂಡು ಜನ ಐತೆ ಜಾಸ್ತಿ ಜನ ಬರೋದು ಲೇರು ಎಂಕುಲು ಫಸ್ಟ್ ಸುರೂಕ್ ಮಾತ ಪೋನಾಗ ಮಸ್ತ್ ವರ್ಷ ಆಂಡು ಒಂಜಿ 7-8 ಇಯರ್ಸ್ ತಪ್ಪಿರಾವು 9 ಇಯರ್ಸ್ ತಪ್ಪಿರಾವು ಅಪ್ಪಗ ಪೋನಾಗ ಜನ ಮಸ್ತ್ ಕಡಿಮೆ ಇತ್ತೇರು ಕೆಲವು ದಕುಲ್ ಮಾತ್ರ ಗೊಬ್ಬೊಂದಿತ್ತೇರು ಇತ್ತೆ ಮಸ್ತ್ ಜನ ವಾಕಿಂಗ್ ಟೈಮ್ ಪಾಸ್ ಮಲ್ಪರೆ ಇಂಚ ಮಾತ ಕುಲ್ಲುವೇರು ಅಂಚ ಆಯ್ತ ಬರೀಟೆ ಒಂದೊಂಜಿ ಹಾಲ್ ಓಪನ್ ಆತಿನ ಗೊತ್ತೇ ಇಜ್ಜಿ ಇನಿ ಮೂಲೆನ ಯಾನ್ ಇನ್ನೊಂದಿತ್ತೆ ಈ ಹಾಲ್ ತೂವೋಡು ಓಲುಂಡು ಒಂದು ಹೊರ ತೂವೋಡು ಪಿದಾಯ್ಡ್ ದಾಂಡಲ್ಲ ಈ ಹಾಲನ್ನು ಅಂದು ಇನ್ನೊಂದಿತ್ತೆ ಇನಿ ಅನ್ಎಕ್ಸ್ಪೆಕ್ಟೆಡ್ ಅದೊಂದು ಹಾಲ ತೂವರೆ ತಿಕ್ಕಂಡು ಈ ಹಾಲ್ದ ಬರೀಟೆ ಒಂದು ಉಂಡಂದು ಹಿಂಗೆ ಗೊತ್ತೇ ಇನಿಯೇ ಗೊತ್ತಾಯಿನಿ ಅಂಚ ಒಂಜಿ ಫ್ರೆಶ್ ಏರ್ ಬ್ರೀದ್ ಮಲ್ತು ಬತ್ತಿನ ಲೆಕ್ಕ ಕಾಣ್ ಫುಲ್ಲು ಗಾಳಿ ಐತೆ ಶುಕುದ ಗಾಳಿ ಐತೆ ಮರಿಯಲ್ಲದ ಟೈಮ್ಲಾತೆ ಒಂಚೂರು ಕ್ಲೌಡಿ ವೆದರ್ ಬೊಕ್ಕ ತಂಪಾಯಿನ ಗಾಳಿ ಹೈಟ್ ಇಡುತ್ತೆ ಉಪ್ಪುನ ಒಂಚೂರು ಅಂಚ ಅದು ಗಾಳಿ ಶೋಕ್ ಬೀಜ ಒಂದಿತ್ತು ಅಲ್ಪ ಒಂಜಿ ಬರೀಟ್ ಒಂಜಿ ಇಲ್ಲುಂಡು ಇಲ್ಲು ತೂನಾಗ ಅಪ್ಪುಂಡು ಮೊಕ್ಕಲೆಗ್ ಲಕ್ಕಿಯತ್ತೆ ಏಪಲ ವ್ಯೂ ಪಾಯಿಂಟ್ ಏಪಲ್ ಅಕಲೆಗೆ ಅಂಚನೆ ಇಪ್ಪುಂಡು ಲೈಫ್ ಲಾಂಗ್ ಅದೆಲ್ಲ ಹೈಟ್ ಅದು ಅಕಲ ಬರೀಟ್ ಬಿಲ್ಡಿಂಗ್ ಮಾತ ಬರ್ಪುನ ಸೀನ್ ಅಂತೂ ಇಜ್ಜಿ ಅಕಲೆಗೆ ಒಂಜಿ ಲೈಫ್ ಲಾಂಗ್ ಅಲ್ಪದ ಒಂಜಿ ವ್ಯೂ ಅಕಲ್ ನೀಲ್ ಹೈಟ್ ಇಡುಂಡು ತಿರ್ತದ ಫುಲ್ ವ್ಯೂ ಏಪಗ್ಲ ಅಕುಲು ಎಕ್ಸ್ಪೀರಿಯನ್ಸ್ ಮಲ್ತೊಂದು ಪೊಲಿ ಅಂಚ ಎಂಕುಲು ಏನೊಂದಿತ್ತೀನಿ ಆತೆ ಪಾತಿರೊಂದಿತ್ತೀನಿ ಇರುವೆಲ್ಲ ಬೊಕ್ಕ
ಎಂಕ ಮಿನಿ ಅಲ್ಪ ಎಂಕಲ್ನ ಇಲ್ಲ ಮಿನಿ ಇತ್ತುದುಂಡೆ ಹೆಂಗೆ ಬೋರ್ ಆತುದು ಆಯ್ ಗೊತ್ತುಂಡೆ ಇಲ್ಲಿ ಬರೀ ಟಾತಿಡ್ಜಿ ಬೊಕೊಂಜಿ ಗ್ರೌಂಡ್ ಪೂರ ಜನಕುಲ್ ಪೋಯಿ ಬೊಕ ಖಾಲಿ ಖಾಲಿ ಅಲ್ಪ ಎಂಕ್ ಜನ ಒಪ್ಪುಡು ಬೊಕ ರೋಡ್ ಸೈಡ್ ಒಪ್ಪುಡು ಗಾಡಿಲ್ ಮಾತ ರುಯ್ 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 ಅಂತ ಪೋಂದುಪ್ಪುಡು ಜನಕ್ಲೆಲ್ಲ ತೂಂದುಪ್ಪುಡು ಎನಿ ಟೈಮ್ ತೂನಾಗ ಕಂಡಿಡ್ ಮಾತ ಕಿಚನ್ ಇಡ್ ತೂನಾಗ ಬಾಕಿಲ್ ದೆಪ್ಪುನಾಗ ಪೂರ ಜನ ಆತೆ ಅವು ತೂದು ಅಭ್ಯಾಸ ಆತನ್ ಫಸ್ಟ್ ಎಲ್ಲ ಅಂಚನೆ ಮಾರ್ಗದ ಬರಿಟೆ ಇತ್ತೀನಿ ಇತ್ತೆಲ್ಲ ಮಾರ್ಗದ ಬರಿಟೆ ಇಲ್ಲ ಅಂಚ ಅದು ಹಿಂಗೆ ಜನ ಒಪ್ಪುಡು ಯಾನೇನು ನಲ್ಪ ಇಲ್ಲಿತ್ತುಂಡ ಜನಕುಲ್ ಮಾತ ಪೋಯ್ ಬೊಕ ಬೋರಿಂಗ್ ಅದು ಪುಣ್ ಜನ ಇಜ್ಜಿಂಡದ ಅದು ಉಂಡು ಅಂತ ಅಪ್ಪುಡು ಇಂಕ ಜನ ಒಪ್ಪುಡು ಅಂಚ ಎನಿವೇಸ್ ಇತ್ತೆ ಒನಸಾಂಡು ತಿಂದದ ಮಾತ ಆಂಡು ನನೈತೆ ಬಾಲಿಗೆ ಬಡಫ್ ಕೊರೋಡು ಬಾಲಿದ ಮಾತ ಐತೆ ನೈಟ್ ರೊಟೀನ್ ಸ್ಟಾರ್ಟ್ ಆಪುಂಡು. ಹಾಯ್ ಗುಡ್ ಮಾರ್ನಿಂಗ್ ಮಾತಿರಿಗ್ಲಾ ಈ ಮಂಡೇ ಕಾಂಡೆ 9-10 ಆತಂಡು ಟೈಮು ಏನೈತೆ ತಿಂಡಿ ಪತ್ತೊಂಬೈದೇನೆ ತಿಂಡಿ ಚಪಾತಿ ಬೊಕ್ಕ ಬಾಜಿ ಬೊಕ್ಕ ಕಾಫಿ ಪತ್ತೊಂಬೈದೆ ತಿಂಡಿ ತಿನ್ನೋಡು ಕಾಫಿ ಪರೋಡು ಕೆಲವೊಂಜಿ ಬೇಲೆ ಮತ್ತು ಏನು ಆಲ್ರೆಡಿ ಸ್ಟಾರ್ಟ್ ಮಲ್ತಿದ್ದೆ ದಾಯ್ಪಣ್ಣ ಬೇಗ ಸ್ಟಾರ್ಟ್ ಮಲ್ತಂಡ ಬೇಗ ಮುಗ್ಯುನು ಅಂತ ಇಜ್ಜಿ ಅವು ಮುಗ್ಯುನೇ ಇಜ್ಜಿ ಅವು ಮಲ್ತೊಂದಿತ್ತಿನ ಅಥವಾ ಫಿನಿಶೇ ಆರೆ ಇಜ್ಜಿ ಕೆಲವರ ಅಂಚ ಟೈಮ್ ಪ್ರಕಾರ ಓಲ ಆಪುಜಿ ಅನ್ಪಂತೆ ಬಟ್ ಸ್ಟಿಲ್ ಟ್ರೈ ಮಲ್ಪುನು ಬೇಗ ಮುಗ್ಗಿಂಡ ಎಡ್ಡೆ ಆಯ್ತಾ ಅಂದು ತನಿಷಿಗೆ ಇನ್ನಿ ರಜೆ ಸ್ಯಾಟರ್ಡೇ ರಜೆ ಇತ್ತಂಡು ಸ್ಯಾಟರ್ಡೇ ರಜೆ ಕೊರ್ನಿಕ್ ಸ್ಯಾಟರ್ಡೇದ ಎಕ್ಸಾಮ್ಲ ಮಂಡೇದ ಎಕ್ಸಾಮ್ಲ ಇನಿ ಇತ್ತು ಒಟ್ಟಿಗೆ 2 ಸಬ್ಜೆಕ್ಟ್ ಸೋಷಿಯಲ್ ಬೊಕ ಇಂಗ್ಲೀಷ್ ಇತ್ತಂಡು ಬಟ್ ಇನಿ ಪಿರ ರಜೆ ಕೊರಿಯರು ಅಂಚೆ ಐ ಫುಲ್ ಅಪ್ಸೆಟ್ ಕೊಡೆವರ ಎಕ್ಸಾಮ್ ಮುಗಿದುಂಡ ಯಾವುದು ಏನು ಆರಾಮದ್ ಕುಲ್ದು ಹೆಂಗೆ ರಜೆ ಬೊರ್ಚಿತ್ತಂಡು ರಜೆ ಜಾಸ್ತಿ ಆಂಡು ರಜೆ ಬೋರ್ ಆವೊಂದುಂಡು ಐಡ್ದು ಶಾಲೆಗೆ ಪೋಂಡನೇ ಇದ್ದೆ ಅಂಚೆ ಮಾತ ಪನೊಂದಿತ್ತೆ ಕೊಡೆ ರಾತ್ರಿಡು ನಮಗೆ ಪೂರ ಒಂಜಿ ರಜೆ ಎಕ್ಸ್ಟ್ರಾ ತಿಕ್ಕೊಂಡು ಆ ಒಂಜಿ ದಿನ ಹೋದರೆ ಎಕ್ಸ್ಟ್ರಾ ತಿಕ್ಕೊಂಡತ್ತ ಅಂತ ಆ ಕಲೆಗೆ ಅವ್ರು ರಜೆ ಎಲ್ಲ ಇಂಟ್ರೆಸ್ಟ್ ಇಜ್ಜು ಹೊರ ಎಕ್ಸಾಮ್ ಮುಗಿಡ ಅವು ಹೆಡ್ಡೇಕ್ ಹೋಗ್ಬಿಡು ಅಂಚ ಇನ್ನಿಲ್ಲ ರಜೆ ಎಲ್ಲೆದಾದ ಗೊತ್ತುಜ್ಜಿ ಈ ಸಲಿದ ಟೆಸ್ಟ್ ಪಾಪ ಕಲೆಗೆ ಪೋಸ್ಟ್ಪೋನ್ ಆಪುನು ಮುಗಿಯೊಂದೇ ಇಜ್ಜಿ ಸ್ಟಾರ್ಟ್ ಅಂತೂ ಆತನು ಮುಗಿಯರೇನಿಕ್ಕೆ ಏನೊಂದು ಇಜ್ಜಿ ಇಜಿಂಡ ಇನ್ನೇಕ ಮುಗಿದುಂಡು ರಜೆ ಇಪ್ಪಡು ಉಪ್ಪಂದೆ ಕುಲ್ಲಡು ಟೈಮ್ ಟೇಬಲ್ದ ಪ್ರಕಾರ ಇನಿ ಮಾತ ಟೆಸ್ಟ್ಲ ಮುಗಿದುಡು ಅಂಡ ಅವೇ ಪೋಸ್ಟ್ಪೋನ್ ಆತಂಡು ಮ್ಯಾಥ್ಸ್ ಅಂಚನೆ ಪೋಸ್ಟ್ಪೋನ್ ಆಂಡು ಸೋಷಿಯಲ್ ಬೊಕ್ಕ ಇಂಗ್ಲೀಷ್ ಪೋಸ್ಟ್ಪೋನ್ ಆಂಡು ಎನಿವೇಸ್ ಗುಡ್ಲೆ ಅಂಚ ಸೊ ಐತೆ ಬೇಗ ತಿಂಡಿ ತಿನ್ನೋಡು ಬೇಲೆ ಸ್ಟಾರ್ಟ್ ಮಾಡ್ತಿದ್ದೆ ಆಲ್ರೆಡಿ ಪಂಡ ಒಂಜಿ 5-10% ಮುಗಿದು ನಾತಿನ ನನ್ನೆಲ್ಲ ಸುಮಾರು ಬೇಲೆ ಉಂಟು ಅವೇನಿತ್ತೆ ತಿಂಡಿ ಫಿನಿಶ್ ಮಾಡ್ತಿದ್ದೆ ಬೇಗ ಕಂಟಿನ್ಯೂ ಮಲ್ಪೋಡು ಸದ್ಯಕ್ಕೆ ಇನ್ನಿತ ವ್ಲಾಗ್ ಯಾನು ಎಂಡ್ ಮಲ್ಪಿದೆ ಆಯ್ಪಂಡ ಶುರು ಮಲ್ತಿದೆ ಏಪ ಅನ್ಬಿ ಗೊತ್ತುಜಿ 2 ಡೇಸ್ ಆಣ ಅದು ಯಾನು ಶುರು ಮಲ್ತಿದ್ದೆ ಇನ್ನೈತೆ ಸೋಮವಾರ ಮುಗಿಯಪ್ಪ ಒಂದಿಲ್ಲೇ ದಟ್ಸ್ ಆಲ್ ತೀರ ತಿಕ್ಕುವೆ ಆಯ್ನಾತು ಬೇಗ ಬಕ್ಕಂಜಿ ಪುಸ್ತಕ ಆಯ್ನ ವೀಡಿಯೋ ಲಾಟ್ಸ್ ಫ್ಲಾಟ್ ಬಾಯ್